ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬೇರ್ ವಾಸ್ತುಲು ಟಾಕ್ಸ್. ಸೊ ತಮ್ಮನೇಲಿ ತೂದು ಪರ್ನಿಕ್ಲು ಕುಡದಾದ ಮೊಲ್ನ ಸುರ ಅನ್ಪನ್ ಎನ್ನರು ದಾಲ ಸುರಾದಿಜಿ ಗ್ಯಾಸ್ ವಿಷಯದಾದ ಗೊತ್ತಾ ಎಂಕಲ್ನ ಗ್ಯಾಸ್ ಖಾಲಿ ಆಂಡು ಯಾನು ರಾತ್ರಿಗೂ ಪಲಾವ್ ಮನ್ಪುಗ ಬಂದು ನಿನ್ಗೆ ಗೊತ್ತಾಂಡೆ ಎಲ್ಲ ಕಾಂಡೆಗೆ ಲಾಪುಂಡತ ಪೊಕ್ಕ ಬಂದಂದು ಅಂಚ ಬಟನಿ ಬೈಪದು ಅಲ್ಲಿ ಬಾಜಂದಿಗೆ ಡಬ್ಬ ಪುಕ್ಕ ಬಂದು ಸೌಂಡ್ ಆಂಡು ಪೋತುಪ್ಪ ಗ್ಯಾಸ್ ಆಫ್ ಆತನು ಗ್ಯಾಸ್ ಖಾಲಿ ಆತನು ನಮಕಿತ ಗ್ಯಾಸ್ ಬುಕ್ ಮಾಡಿದ್ರೆ ಆಪುಚ ಬಂದು ನಿಕಲ್ಕೆಂಡು ಅಡ್ಡಾಂಡು ನಮ್ಮಡ ಬಟ್ ಅದು ದೊಡ್ಡನ ಪುದರುಡುಪ್ಪುನು ದೊಡ್ಡ ತೀರ್ದು ಆಲ್ಮೋಸ್ಟ್ ಏತು ಗೊತ್ತುನ 7 ವರ್ಷ ಅಂಡ್ ದೊಡ್ಡ ತೀರ್ದು. ಸೊ ಅಲ್ಪ ಇಂಕ್ಲ ಭಾರತ ಗ್ಯಾಸ್ ಇಂಕ್ಲ ಅಲ್ಪ ದಾಲ ಚೇಂಜಸ್ ಮಾತ್ರ ಮಂದಿಜ ಗೊತ್ತಾಂಡೆ ಪಣ ಪಪ್ಪ ಬರ್ತೀನಂತೆ ಪಪ್ಪ ಚೇಂಜ್ ಮನ್ಪೈಜೇರು ಐಟಿ ಬುಕ್ ಮಂತೊಂತನ ರೀಸೆಂಟ್ ಅದು ನಮ್ಮ ಇಲ್ಲಿ ಶಿಫ್ಟ್ ಮಂತತೆ ಈ ಟೈಮ್ ದಾದ ಅನ್ಪನ್ ಪನ್ನಾಗ ದೊಡ್ಡನ ಸಿಮ್ ಮಿಸ್ ಆದ ನಾನು ಐಫೋನ್ ಇತ್ತು ಸಿಮ್ ಐದೇ ಯಾನು ಆಣ ಸಿಮ್ ಮಿಸ್ ಆತನು ಇತ್ತೆ ಸಿಮ್ ಕೂಡ ಬೇರೆ ಮನ್ಪಾಗ ಪನ್ಪನ್ನಾಗ ಅವೇ ನಂಬರ್ ಉಂಡು ದೊಡ್ಡನ ರೆಡ್ ಸರ್ಟಿಫಿಕೇಟ್ನ ಮಾಡಿ ಇಜ್ಜಿ ದಕ್ಕದು ಬೋತುನು ದೊಡ್ಡನ ಆಧಾರ್ ಕಾರ್ಡ್ ಇಜ್ಜಿ ನಾವು ಮತ್ತೆ ಬೊಡ್ಚು ಬಂದು ದಕ್ಕದೆ ದೊಡ್ಡನ ರೇಷನ್ ಕಾರ್ಡ್ ಇಜ್ಜಿ ದೊಡ್ಡನ ವೋಟರ್ ಐ ಡಿ ಇಜ್ಜಿ ದಾಲ ಇಜ್ಜಿ. ಸೊ ಇದು ದಾದ ಪನ್ಪನ್ನಾಗ ನಮಗೆ ಗ್ಯಾಸ್ ತಿಕ್ಕುಜಿ ನಮಗೆ ಪೋದಲ್ಪ ನ್ಯೂ ರಿಜಿಸ್ಟ್ರೇಷನ್ ಮನ್ಪೋಡು ಅವು ಇತ್ತೆ ಮನ್ಪೋರಿ ಇಜ್ಜ ಪನ್ಲ ಗೊತ್ತುಜಿ ಬಿಕಾಸ್ ಗ್ಯಾಸ್ ಸ್ಕ್ಯಾಸಿಟಿ ಅವನು ಗೊತ್ತು ನಿಕ್ಲೆ ನ್ಯೂ ರಿಜಿಸ್ಟ್ರೇಷನ್ಗೆ ಆಲ್ಮೋಸ್ಟ್ ನಾನು ಗೂಗಲ್ 4,000 ಮುಟ್ಟ ಆಪುಂಡು ಬಂದಿರ್ತೇನೆ ನಮ್ಮ ಡಾಟ ಅಮೌಂಟ್ ಇಜ್ಜಿ ಈತ ಹೋಸ್ಟು ಇಜ್ಜಿ ಯೂಟ್ಯೂಬ್ದ ಪೇಮೆಂಟ್ ಬರ ನನ್ನ ಮಸ್ತ್ ಟೈಮ್ ಉಂಡು ಬೇಲೆಗೆ ಪೋಪುಜಿ ಒಟ್ರಾಸಿ ನಮ್ಮ ಕೊಂಚ ಬಂಗ ಬತ್ತಂಡು ಒಂಜಿ ಒಯ್ತು ಬರ್ಪುಂಡು ಅಂಚ ಅದು ಇನ್ನು ರಾತ್ರಿ ಒನಸ್ಲಿಜ್ಜಿ ಕೋಡೆನ ಬೊಲ್ದು ಅರಿ ವೈಟ್ ರೈಸ್ ಬೇಯ್ಪದಿತ್ತೆ ಸ್ಟೋರ್ ದಾರಿ ಅವು ಒಂಚು ಒರಿನೆ ಕಣ್ಣು ಫ್ರಿಜ್ ಇಡಿತ್ತೆ ಅಂಚ ಮಧ್ಯಾಹ್ನ ಶೂಟಿಗೆ ಪೋನಾಗ ಏನವೇನು ಇಲ್ಲಡ್ 3 ಬಿದ್ದದಿದ್ದು ಪೋಯಿತ್ತು ಬತ್ತುಂದಾಗ ಒಂಚೂರು ರೆಡ್ ಇರ್ತನು ಗೊತ್ತಾನೆ ಹಾಳಾತಿಜಿ ಕೊಡೆ ಮಾತಿನ ರಸಮ್ ಇತ್ತನು ಅವಿತ್ತು ಉಣಲಿ ಗೊತ್ತಾಂಡೆ ಚೂರು ಚೂರು 2 ಜನ ಉಣಲಿ ఒక ಕೊಜಪುಂಡು ಮಧ್ಯಾಹ್ನದ ಇಂಚ ತಿಂದು ಪಂಜಿ ಗಟ್ಟಿ ಮಂತನೊಲಿ ఒక ಪಲಾವ್ಗೆ ಬಂದಕಂದಿನ ಕ್ಯಾರೆಟ್ ಬೊಕ್ಕ ತೆಕ್ಕರೆ ಮತ್ತೊಂದು ಅವು ತಿಂದಂಚ ಜೀವನ ಮನ್ಪುಲಿ ಸದ್ಯಗೆ ಇತ್ತೆಗೆ ನೀ ರಾತ್ರಿಗೆ ಎಲ್ಲಿಗೆ ದಾದ ಮನ್ಪುನು ಬಂದು ಗೊತ್ತುಜ್ಜಿ ಹೋಟೆಲ್ ಹಿಡಿದು ಕನಕ ಬಂದು ಬಂದಾಗ ನಮ್ಮ ದುಂಬುದ ಪರಿಸ್ಥಿತಿಗೆ ಬೈದ ಈವೆಂಟ್ಸ್ ಮಾತ್ರ ಇಜ್ಜಂದೆ ಪಣ ಇಲ್ಲಿ ಮತ್ತೆ ಶಿಫ್ಟ್ ಆದ ಮತ್ತೆ ಪೇಮೆಂಟ್ಸ್ ಮತ್ತೆ ಅಂಚಿ ಮತ್ತೆ ಅದು ಕಟ್ಟನಿಗೆ ಮತ್ತೆ ಕಟ್ಟದು ದಾಲ ಇಜ್ಜಿ ಸದ್ಯಗಿತ್ತು ನಮ್ಮಡ ನಾನು ಟೋಟಲ್ ಏತು ಗೊತ್ತಾ ನಾನು 100 ರೂಪಾಯಿ ಇರ್ತೇನೆ ಬಸ್ಗೆ ಮತ್ತೆ ಪೊತ್ತೆ 20 ರೂಪೀಸ್ ಒರಿದನು 20 ರೂಪಾಯಿ ಪುನ್ ಖಾಲಿ ಎಂಡ ಇದು ಡೈಲಾಗ್ ನಾನು ಅಪ್ಪಾಗ ಬುಲ್ತದು ಬಂದಿದ್ದಂಗಿದ್ರೆ ನಪಾಂಡು 1 year ಬ್ಯಾಕ್ ಪಣ ಅವು ಪನ್ಪಿರತ್ತಾ ಟೇಬಲ್ ಟರ್ನ್ಸ್ ಬಂದಂದು ಹೊರ ಇಡೇಗೆ ಪೋಪ ನಮ್ಮ ಅಕೌಂಟ್ 30,000-40,000 ಪುನಃ ಟೈಮ್ಲ ಬರ್ಕೊಂಡು ಹೊರ ಇಡೇಗ್ಲ ಬರ್ಪ 0 ಆಪ್ನ ಟೈಮ್ಲ ಬರ್ಕೊಂಡು ವಿ ಹ್ಯಾವ್ ಟು ಫೇಸ್ ಬೋತ್. ಸೊ ಇಂಕ ಎಕ್ಸ್ಪೀರಿಯನ್ಸ್ ಉಂಟದೆ ಫೇಸ್ ಮಂತದ್ದು. ಸೊ ಇತ್ತೆಂಕ್ ದಾದ ಪಂಡ ನಡಪುಂಡು ಬಂಜಿ ಕೊಂಚಿ ದೇವರು ಇಜ್ಜಂದಿಲ್ಲ ಕೊಂಚ ಮನ್ಪಯರು ಎರಡಾಣ್ಲಕ್ಕೆ ಏನೇನು ನುಪ್ಪೊಂಜಿ ಕೊರಂದ್ರೆ ಕುಲ್ಲೇರು ಏರ್ಲ ನುಪ್ಪೊಂಜಿ ದಿಕ್ಕಿನ ಅಟ್ಲೀಸ್ಟ್ ಐಕ್ ಅಂಗಡಿ ಹಿಡ್ದು ಅಕ್ಕನ ಅಂಗಡಿ ನಡಪ ಸಾಲ ಮಂತ್ರ ನೆಕ್ಸ್ಟ್ ಕೊರ ಬಂದ ಆಪುಜಿ ಬಂದು ಬಂದ ಬಣ್ಣ ನಾನು 26 ದನ ಪೇಮೆಂಟ್ ಬರು ಯೂಟ್ಯೂಬ್ದ ಅಂಚ ಉಪ್ಪಡ ಕೊಜಪ್ಪಾಡು ಉಲ್ಲ ನಮಗೆ ನುಪ್ಪೊಂಜಿ ದಿಕ್ಕಂಡ ಹೆಂಗೆ ಎಂದಿನಾಗ ಬೇಲೆಗೆ ಪೋಕ ಬಂದು ಕನ್ವೀನಿಯೆಂಟ್ ಆದ ಬೇಲೆ ದಿಕ್ಕುಜಿ ಹೋಸ್ಟನ್ನು ಬುಡ್ಬುಲಾಕ ಇಜ್ಜಿ ನಮಗೆ ಬಂದಿದ್ದು ಜಡು ಬಂದ ಹೋಸ್ಟ್ ಬೋರ್ಡು ಏನವೇ ಶೂಟ್ ಹುಡ್ದು ಬತ್ತಿರ ಹತ್ರ ಗೈಸಿನಿ ಶೂಟ್ ಆದ ಮಾತ ಬತ್ತದು ಅಂಚೆ ಪಲಾವ್ ಮನ್ಪುಕ ಬಂದ ಅಡಿಂಕ್ ತರಕಾರಿ ದಾಲಿ ಜನರು ಪಲಾವ್ ಮತ್ತು ಐಟಮ್ಸ್ ಕಂತಿತ್ತು ಮುರಾಣಿ ಅಂಚ ಮನ್ಪುಗ ಅಂದ್ರೆ ಬಿದ್ದಾಡ್ನಿ ಜಾಣ್ ದೇವರೇ ಮಂಡೆಚ್ಚ ಬಂದಾಗ ದಾಲ ಬುರ್ಚಿನ್ ತೋಜುನು ನಜರ್ ಬಂದು ಬಂದ್ಪೇರತ್ತ ಅವರ ಎಡ್ಡೆ ಲೈಫ್ ಲೀಡರ್ ಈಲಾಗ ಬತ್ತ ಎಡ್ಡೆ ಲೈಫ್ ಲೀಡರ್ ಬ್ಲಾಗ್ ವೀಡಿಯೋ ಮತ್ತು ಪಾಂಡು ಕೆಲವು ಕೊಟ್ಟ ಪತ್ತಿನದ ಕಣ್ಣು ಬುರುಂಡ ಮತ್ತು ಜೀವನ ಇಂಚಾಪುಂದುಲೆ ದೇವರೇ ನಿಗ್ಲೆಗೇರೆ ಕಾಣಿಂಚ ಫೇಸ್ ಮಂದಾರ ಇಂಚ ಪಲ್ಲೆಂಗೆ ಎಂಚ ಫೀಲ್ ಆಪುನ ಟೈಮ್ ಉಡು ಬಂದನು ಇಲ್ಲಡಿರ್ಲ ಮಲ್ಲಕ್ಕಲ್ಲಿ ಪೂಜೆ ದಾನ ಮನ್ಪೊಡು ಬಂದು ಪಂಡ್ರೆ ನಮ್ಮನೆ ಮಂಡೆ ಖರ್ಚು ಮನ್ಪೊಡು ఒక ಬ್ಲಾಕ್ ಇಡಿತ್ತೆ ಪಣ ಇಲ್ಲಿಗಲ್ ಅದು ಗ್ಯಾಸ್ ಮಾತ ಫಿಲ್ ಮಾಡ್ತಾರೆ ಆಪುಜಿ ತಿಕ್ಕುಜಿ ಬೊಕೊಂದು 15 ಲೀಟರ್ದ ಗ್ಯಾಸ್ ತಂಡ ನಮ್ಮ ಇಲ್ಲದ ಮಾತ ಐಕು ಒಡ್ಡೆ ಐಕ್ 4,000 ಮುಟ್ಟ ಅವು ಬಿಲ್ ಮಾಡ್ತಾರೆ. ನಾನು ಸೋಮವಾರ ಪೋದು ಕೇನೋಡು ಗ್ಯಾಸ್ ಗ್ಯಾಸ್ ಇಂಚಿಂಚ ಆತನು ನೀವು ರಿಜಿಸ್ಟ್ರೇಷನ್ ಮಾಡ್ಕೊಡಪ್ಪ ಅಂದನು ನೀವು ರಿಜಿಸ್ಟ್ರೇಷನ್ಗೆ ಇಂಚ ಅಮೌಂಟ್ ಹಾಕೊಂಡು ಬಂದು ಪಂಡ ಸಾಲ ಮನ್ಪೊಡು ಇಡಲ್ಲ ಆಲ್ರೆಡಿ ಸಾಲಡುಲ್ಲ ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಅಕ್ಕೊಲ್ಲೇರು ಶ್ರೀಸಾಕ ಬಂದ ಸಾಲ ಮಂದೆ ಆಲ್ರೆಡಿ ಯೂಟ್ಯೂಬ್ದ ಕಾಸು ಕೊರಪೆ ಅಂದು ಎತ್ತು ಮಂದೆ 3,000 ಮುಟ್ಟ
ನನ್ನ ಗುಣ ಮಾಡ್ಕೊಡಪ್ಪ ಸಾಲ ಈ ಥರ ಅವ್ಳು ಬೇಲೆಗ್ಲ ಪೋಪೈತಿ ಆಗ್ಲ ಸಂಬಳ ನನ್ನ ನೆಕ್ಸ್ಟ್ ಮಂತ್ ಪಣ ಒಂದು ತಿಂಗಳು ಆಚೆ ಬೇಲೆಗೆ ಜಾಯಿನ್ ಆದ ಯಾನಾಡ ಪಡ ನೀರು ಪಡ್ತಾನಲ್ಲ ಮನೆ ಬಂದು ಕುಲ್ವೆ ಆಯ್ ಬೇಲೆಗೆ ಪೂನಕ್ಕೆ ಮತ್ತೆ ಅಲ್ಪಾಗ್ಲಿಕ್ಕೆ ಬಂಜಿಗೆ ಬೋಡತ್ತ ಆಯ್ ಕುಲ್ಲು ನೆಂಗೆ ಬಂಜಿ ಪೋತಂದೆ ಪಂಡ ಹುಷಾರಿಲ್ಲ ಮತ್ತೆ ಇಜ್ಜಾದ ಎತ್ತಾಯ್ತಾ ಓಡ್ದಾದ ಮನ್ಪೂನು ಬನ್ನು ತೂಕ ದೇವೇರು ಒಂಜತ್ರ ಒಂಜಿ ಸಾರಿ ಕೊರುವೇರೆ ಕೊರಂದೆ ಕುಲ್ಲಯ್ಯರು ತಾಡಾಪನ್ ಬಂತು ಓಡು ನಿಕ್ಲೆಗೆರೆ ಗಂಡ್ಲ ಗೊತ್ತುಂಡ ಗ್ಯಾಸ್ದ ನಮ್ಮ ನ್ಯೂ ರಿಜಿಸ್ಟ್ರೇಷನ್ ಮನ್ಪುಂಡ ಏತು ಚಾರ್ಜ್ ಆಪುಂಡು ದಾದ ಕತೆ ಪರ್ ನಿಕ್ಲೆಗೆರೆ ಗಂಡ್ಲ ಗೊತ್ತುಂಡ ಗೊತ್ತಿತ್ತು ನೊಂಜಿ ಪಲ್ನೆ ಬೊಕ ಈವನ್ ವಿದೌಟ್ ಗ್ಯಾಸ್ ನಮಕ್ ಕುಕಿಂಗ್ ಮನ್ಪರೆ ಆಪುಂಡ ದಿಕ್ಕೇಲಿಜ್ಜ ನಮ್ಮ ಫ್ಲಾಟ್ ಉಪ್ಪುನು ದಿಕ್ಕೇಲಿಜ್ಜ ಅಂದೆ ವಿದೌಟ್ ಗ್ಯಾಸ್ ಕ್ಯಾನ್ ವಿ ಸರ್ವೈವ್ ಎಂಚ ಕುಕಿಂಗ್ ಮನ್ಪೋಲಿ ಅಲ್ಲ ಗೊತ್ತುಂಡ ಕರೆಂಟ್ದ ಗ್ಯಾಸ್ ಒಂದು ತುದಿತ ಗೈಸ್ ಮೀಶೋಡು ಅವು ಎಡ್ಡೆ ಬರುವ ಕರೆಂಟ್ದ ಗ್ಯಾಸ್ ಕರೆಂಟ್ ಡ್ಯಾಪುನ ನಮ್ಮ ಇಂಡಕ್ಷನ್ ಹತ್ತು ಕುಳುಂಜಿ ಒಂಜಿತ್ತುಂಡು ಕರೆಂಟ್ದ ಗ್ಯಾಸ್ ಲಗನೆ ಐಟ ಆಪುಂಡ ಅಂತೂ ಅವು ಒಂಜಿತು ಓಡು ನನ್ನ ಪೊಕ್ಕಡೆ ಅವು ಪೊತ್ತದು ಅವು ಕರೆಂಟ್ ಬತ್ತ ಅಂಚಿಂಚದು ಮುಲ್ ಹೋಗ್ಬಡಿಯವೆ ಮಂಡೆ ಬಲಿ ಪೂಜೆ ಸಟಗಯ್ಯೇ ಏಳೆಲ್ಲ ಅಡ್ಡಂಡೆ ತಂದು ತುನ್ಗ ಬಂದಾಗ ಇಡೀ ನಮ್ಮ ಹೊಸ ಶಿಫ್ಟ್ ಆಗ್ತದೆ ಮೂಲಿನ ಗೊತ್ತಿರೋದು ಏಡರ ಅಡ್ಡಂಡೆ ಉಂಡಲ್ಲ ಭಾರತ ನಮ್ಮ ಮುರಣಿ ಇನಿ ಕಾಂಡೆ ಮುಟ್ಟ ಮಂಡೆ ಹೆಚ್ಚದ ಅದೇ ತಂದು ಬಂದಾಗ ಅರಿಕಾಲಿ ಆದಿತ್ತಂದು ಸ್ಟೋರ್ ದಾರಿ ಒನಸ್ ಮಾಡ್ತದೆ ಇಂಕ ಸ್ಟೋರ್ ದಾರಿ ಒನಸ್ ಮಾಡ್ತಾನೆ ನಾಪುಜಿ ಬಂಜಿ ಬೇನೆ ಸ್ಟಾರ್ಟ್ ಆಪುಂಡು ಅಂಚ ಯಾನು ಮೆರಡ ಬಂದಿತ್ತು ಐಕ್ ಮೆರಂಡಿ ತೂಕ ಅಡ್ಜಸ್ಟ್ಮೆಂಟ್ ಅಲ್ಲಿ ಮನ್ಪುಗ ಬಂದಿತ್ತೇರು ಅಂಚನೆ ತಾರೈ ನಮ್ಮ ಸಬ್ಸ್ಕ್ರೈಬರ್ ಅಕ್ಕ ಕೊಡ್ತಿತ್ತು ಅವಳ ಖಾಲಿ ಆದಿತ್ತು ತಾರೈ ಬೊಕ್ಕ ಎಣ್ಣೆ ಸಕ್ಕರೆ ಮಾತ ಖಾಲಿ ಆಯ್ತು ಐಟಮ್ಸ್ ಮಾತ ಅಂಚೆನೇನೊಂತೆ ಒಂಜಿ ಹೋಸ್ಟಿಂಗ್ ಒಂಜಿ ತಿಕ್ಕಂಡ ಅಮೌಂಟ್ ಕನ ಓಡು ಬಂದನು ತನಗ ಇಲ್ಲದ ಗ್ಯಾಸೇ ಖಾಲಿ ಬೋಡ ದೇವ್ರದಾಯ್ತು ಕೋಡದ ನುಪ್ಪುನಿಯಾನು ದಕ್ಕಂದ ವೈಟ್ ರೈಸ್ ಯೂಜಲ್ಲಿ ಒಳ್ಳೆ ದಕ್ಕುನಿಯಾನು ದೀಪಜ ವಾಸನೆ ಆಪನ ಹಾಳಪ್ಪ ಬೊಕ್ಕ ನೊಚ್ಚಿ ಆಪನ ಕೂಡ ಬೇಪಂಡ ಐಕ್ ಫ್ರಿಜ್ ಇಡ್ತೀನಿ ಅಂತ ಅದನ್ನ ಏನಾದ್ರು ಫ್ರಿಜ್ ಇಡೀನಿ ಅಂತ ಅವು ಯೂಸ್ ಆಪನ ಜನ ಹಿಂಗೆ ಗೊತ್ತು ಜನ ಅಂಡದ ಇತ್ತ ಯೂಸ್ ಅಂತೇಳಿ ಇತ್ತೆ ನಾವು ನೋಡಿ ಜನ ಹಾಳಾಪನ ರೈಸ್ ಇತ್ತ ಕೋಡದ ಬೇಪಾದೈತೆ ರಸಮ್ರ ಒಂಜಿ ಇತ್ತಂಡು ಬಟಣಿ ಬೇಯರ ಪಾರ್ದಿತ್ತೆ ಅವು ಒಂಚೂರು ಬೇಯ್ದಂಡು ನಾನು ತವೇನೆ ಕೂಡ ಫ್ರಿಜ್ ಇಡ್ದಿ ಓಡು ಗ್ಯಾಸ್ ಬತ್ತಿನಿಟ್ಟ ಎಲ್ಲ ಬಂದು ಐತಾರೆ ಅಲ್ಲೇ ಏನೊಂಜಿ ದೊಡ್ಡ ತೀರಿ ಪೆಟ್ಟಿಗೆನೆ ಎನ್ನ ಪುದರ್ಗ ಮನ್ಪಾದು ಎಡ್ಡೆತ್ತನ ಗ್ಯಾಸನ್ ಪೊಪ್ಪದೆಲ್ಲ ಮಣಿತಿದ್ದೀರಿ ಹೆಂಗೂ ಗೊತ್ತುಲಿ ಜಪಗ ದುಂಬು ಆಯಿಲ್ ಉಪ್ಪುನಾಗ ಮಾತ ಗ್ಯಾಸ್ ಯೂಸೇ ಮನ್ಪಂದಿನ ಇಡ್ಡೆ ಮುಟ್ಟ ಗ್ಯಾಸ್ ಬತ್ತಂಡು ಆ್ಯಕ್ಚುಲಿ ಪಂಡು ಬಂದ ಪೋಸ್ಟ್ ಮಾತು ಉಪ್ಪುನಾಗ ಏನು ಹೋಟೆಲೇ ತರ್ಪ ಅಂತನ ಬೇಲೆಡ್ದು ಬಂದಾಗ ಮಾತ ಒನಸ್ ಹೋಟೆಲ್ದು ಅಷ್ಪ ಕೊಟ್ಟು ಒಂದು ತಿರುವಲ್ಲ ತರ್ಪ ಅಂತನ ಯಾನು ಕಾಂಡೆ ಚಾಪಾರ ಒಂದು ಜಾಣಿ ಇಂಕೆಲು ಅಲ್ಲ ತಿಂಡ ತಿನ್ನೊಂದು ಬಿಸ್ಕಿಟ್ ಬಂದು ಹಂಚಿ ತಿನ್ನೋಂತ ಇಟ್ಟು ಹೋಟೆಲ್ದು ಕನಕ ಬಂದು ಬಂದ ನಮ್ಮ ಕಾಸ್ಟ್ಲಿ ₹20 ಒಂದು ಸದ್ಯ ಖಾಲಿ ₹20 ವಿಜಯ್ ಜೀವಿತ ಕುತ್ತಾರಿಗೆ ಎಂಚಿನ ಕಾಲ ಬತ್ತು ಜೀವಿತವಿರುವ ಸುಲ್ಟಾಕ್ಸ್ ಪೇಜ್ ಒಂದು ಓನರ್ ಎಂಚ ಇಪ್ಪೋಡು ಜನಕ್ಕೆಲ್ಲ ಮತ್ತೆ ಎಕ್ಸ್ಪೆಕ್ಟೇಷನ್ ಎಂಚು ಉಂಡು ಜೀವಿತ ರೆಡ್ಡ ಕಾಸು ದಯಪಂಡ ಸಬ್ಸ್ಕ್ರೈಬರ್ ಹಾಕಿ ಎಂಡನೇ ಮೆಸೇಜ್ ಅಂಪರು ಕೆಲವೇರು ಇಂಕ್ ಚಿಕ್ಕಪ್ಪ ಹುಷಾರಿಜ್ಜಿ ಐಸಿಡಿಯೋದು ಇಂಕ್ ಕಾಸು ಬೋಡಿತ್ತಂಡೆ ಒಂದೊಂದು ಆ್ಯಕ್ಚುಲಿ ಏರ್ಲ ಆಸ್ಪತ್ರೆ ಪೂಜೆ ಪೊಕ್ಕಡೆಂಡ ಕಾಸು ಕೇನಾಕಲು ಜೋಕುಲು ಪೊಣ್ಣುಲು ಕೆಲವೇರು ಸಾಲ ಕೊರ್ಪಾರಪ್ಪ ಮದಕ್ಕೇನು ಅಂತಾರೆ ಬಂಗಡುಲ್ಲ ಸಾಲ ಕೊರ್ಲಿ ಅಂದ್ರೆ ಇಪ್ಪಟ್ಟು ನಮ್ಮ ಪರಿಸ್ಥಿತಿ ಇಂಚಿತ್ತು ನದಿ ಪಿಂಚಾತನು ಅವು ಎರಡ ಪನ್ಪುಣ್ಯ ನಿನಗೆ ತಿಳ್ಕೆರ್ಪುಡು ಆ್ಯಕ್ಚುಲಿ ಲೈಫ್ ನಮಗೊಂಜಿ ಕಲ್ಪ ಉಂಡು ಗೈಸ್ ಒಂಜೊಂಜಿ ದೇವ ಕಾಸೊಪ್ಪುನಾಗ ನಮ್ಮವಿನೊಂಜಿ ಲಾಯಲೊಟ್ಟು ಎಂಚ ಖರ್ಚು ಮನ್ಪುವ ಯಾನು ಎಂಕ್ ಏಪ ಸದ್ಯಗಿತ್ತೆ ಬುದ್ಧಿ ಬೈದನು ಖರ್ಚಿದ ಬಗ್ಗೆ ಮದ್ಮೆದ ಖರ್ಚು ಮತ್ತೆ ಆವಡು ಬಂದ ಬುಕ್ಕ ಮಸ್ತ್ ಜಾಗ್ರತೆ ಮನ್ಪು ಖರ್ಚಿದ ವಿಷಯ ಪೊಕ್ಕಡೆ ಅಲ್ಪ ಲಾಯಲೊಟ್ಟು ಮತ್ತೆ ಖರ್ಚು ಮನ್ಪುಜಿ ಓಯ್ಕ್ ಮೇನ್ ಬೋಡೈಕ್ ಮಾತ್ರ ಏನು ಮನ್ಪುನು ಎಂಕ್ ಬೋಡಿ ಪುನಃ ದೆತೊಂದರಲ್ಲೇ ಯಾನು ಮಾತ್ರ ರೆಡ್ಯೂಸ್ ಮಾಡಿದೆ ಬೋಡಿ ಪುನಃ ದೆತೊಂದು ಮತ್ತೆ ಬೊಡ್ಚಿ ನೆಕ್ಸ್ಟ್ ತೂಕ ಬಂದನು ಅಂಚ ನಮ್ಮ ಏಪ ಜಿಪುನ ಪತುಲೆ ಪಂಡ ಯೋಚನೆ ಮತ್ತೆ ಖರ್ಚು ಮನ್ಪುವ ಅಪ್ಪಗನ್ ನಮ್ಮಡ ಕಾಸು ಪೂಜೆ ಲಾಯಲೊಟ್ಟು ಖರ್ಚು ಅದ ಕಾಸು ಉಪ್ಪು ನಮ್ಮಡ ತೂಕ ಸೊ ದಾಲ ವ್ಯವಸ್ಥೆ ನೆಕ್ಸ್ಟ್ ಬ್ಲಾಗ್ ಅಪ್ಡೇಟ್ ಮನ್ಪುವೆ ಆರ್ ಎಲ್ಸ್ ನಿಕ್ಲಿದಲ್ಲ ಐಡಿಯಾ ಇತ್ತು ಇಂಕೊಂಚು ಶೇರ್ ಮನ್ಪುಲೆ ಸೊ ಈ ಬ್ಲಾಗ್ ನಡಿಗೆ ಎಂಡ್ ಮಾಡ್ತಂದಿಲ್ಲ ಬಾಯ್ ಸ್ಯಾಡ್ ಬ್ಲಾಗ್ ತಿಕ್ಕಗ ನಾನು ನೆಕ್ಸ್ಟ್ ಬ್ಲಾಗ್ ಇಡಾವೆ